ಹಾಯ್ ನಮಸ್ಕಾರ ಮಾಡ್ತೀರಿ ಗ್ಲೆಂಚಲ್ಲರ್ ಪುರ ಮಸ್ತ್ ಟೈಮ್ ಹೊಡೆದಿಂಚ ಒಂಜಿ ಪ್ಲಾನ್ ಇತ್ತು ನೆಂಕಲ್ಲ ಕೊಯಂಬತ್ತೂರು ಆದಿಯೋಗಿಗೆ ಪೋಡು ಬಂದು ಒಂದು ಸಾಧಾರಣ 2 ವರ್ಷ ಹೊಡೆದಿಂಚ ಉಂಡ ಅಂದತ ಪೋಯಿ ಇನಿ ಪೋಯಿ ಎಲ್ಲೇ ಪೋಯಿ ಪ್ಲಾನಿಂಗ್ ಎಂಕಲ್ನ ಕಸಿನ್ಸ್ ನಕಲ್ ಪೂರ ಒಟ್ಟದು ಪೋ ಪ್ಲಾನ್ ಮಲ್ತೊಂದಿತ್ತ ಅಂಡ್ ದಿನ ಬೈದಿತ್ತು ಇನಿ ಫೈನಲಿ ಪಿದಾಡೊಂದುಲ್ಲ ಇನಿ ಶುಕ್ರವಾರ ಇನಿ ಪಿದಾಡ್ದು ಎಲ್ಲ ರೀಚ್ ಆಪ ಎಲ್ಲ ಒಂಜಿ ದಿನ ಶನಿವಾರ ಒಂಜಿ ದಿನ ಉಲುಪುವ ಐತಾರದಾನಿ ರಿಟರ್ನ್ ಅಂಚ ಬಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಹೋಪಿನ ಅತೆ ಎಂಜ ಬಾರಿ ಒಂಜಿ ಎಕ್ಸೈಟೆಡ್ ತಚ್ಚು ರೆಡಿ ಆತೆ ಒಂಜಿ ಜೀವರ್ದು ಮಲ್ಲ ಜಾಕೆಟ್ ಅದೇ ಸಚ್ಚು ದೂರ ಹೋಪಿನ್ ಬಂದೆ ನಮ್ಮ ದೂರ ಬಿಡನ್ನಿತ್ತೆ ಲಗೇಜ್ ಪೂರ ರೆಡಿ ಆತಂಡು ಸಾಧಾರಣ 2 3 ವರ್ಷ ಅಂದ್ ಪೋಯಿ ಇನಿ ಪೋಯಿ ಎಲ್ಲೇ ಪೋಯಿ ಇಂದ ಪಂಪಿನಾನೆ ಬತ್ತೀನಿ ಐಕ್ ದಿನ ಬೈದಿತ್ತುಜಿ ಅದ ಪನ್ಪೇರತ ಮಾತೈಕ್ಲ ದಿನ ಬರೋಡು ಅತ್ ಅಂಚ ಟಿಕೆಟ್ ಬುಕ್ ಆತಂಡು ಟ್ರೈನ್ ಎಂಕಲ್ ನಾರ್ಮಲ್ ಯಾನ್ ಲಾಸ್ಟ್ ಟೈಮ್ ಅವರ ಪೋದಿತ್ತೆ ಜನರಲ್ ಪೋತೀನಿ ಜನರಲ್ ಪೂರ ಪೋಂಡ ಬಾರಿ ಚೀಪ್ ಆಪುಂಡು ನಮಕ್ 150 ರೂಪಾಯಿ ಅದನ್ನ ಟಿಕೆಟ್ ಕುಡ್ಲಾರದು ಅಂಡ್ ಈ ಸರಿ ಬಾಲೆ ಪೂರ ಉಂಡು ಬಂದು ರಿಸರ್ವೇಶನ್ ಮಲ್ದ ಅಂಚ ರಿಸರ್ವೇಶನ್ ಬೇತೆ ಎಂಕಲಿಗ ನಾರ್ಮಲ್ ಒಂದು ಪೂರ ತಿಕ್ಕಜಿ ಸ್ಲೀಪರ್ ಅಂಚ AC ಮಲ್ದಿನಿ ಅಂಚ ಇನಿ ಇತ್ತೆ ರಾತ್ರಿ 11:45 ಎಂಗಲ ಟ್ರೈನ್ ಕುಡ್ಲಾರ್ದು ಇತ್ತೆ ಮುಲ್ಪಾರ್ದು ಬಸ್ ಇಟ್ಟು ಪೋಪ ಪೂರ ಒಟ್ಟಾದ 7 ಜನ ಉಲ್ಲ ಕಸಿನ್ಸ್ ಪೂರ ಒಟ್ಟಾದ ಎಂಕಲ್ಲ ನಾರ್ಮಲ್ ಏಪಲ ಪೋಪಿನ ಗ್ರೂಪೆ ಅಂಚ ಬಾರಿ ಗಮ್ಮತ್ತ ಒಂದೆನ್ನುವ ಎಲ್ಲದ ದಿನ ಪೂರ ಬಾರಿ ಖುಷಿ ಅಂದೆ ಅಂಚ ತೂಕ ಎಂಕಲ್ಲ ಒಂಜಿ 2-3 ಪ್ಲೇಸ್ ಚೂಸ್ ಮಲ್ದ ಅಲ್ಪ ಪೋಪಿನಿಂದ ಆದಿಯೋಗಿ ಬುಡ್ದು ಬೇತೆ 2 ಪ್ಲೇಸ್ ಮಲ್ದ ಟೈಮ್ ಎಂಚ ಅಡ್ಜಸ್ಟ್ ಆಪನ್ ತೂವೋಡು ಅಲ್ಪ ಪೋದು ಬಕ್ಕ ತೂವೋಡು ನನ್ನ ಎಂಚಿನ ಪೂರ ಆಪುಂಡು ಏತ್ ಎಂಕಲ ಪ್ಲಾನ್ ಎಂಚ ಆಪುಂಡು ಏನಂದು ಗೊತ್ತಿಜಿ ಇತ್ತೆದ ಸದ್ಯದ ಮಟ್ಟಿಗೆ ಒಂದು 3 ಪ್ಲೇಸ್ ಚೂಸ್ ಮಲ್ದ ತೂಕ ನನ್ನ ಸೀದಾ ರೈಲ್ವೆ ಸ್ಟೇಷನ್ ಲೇಟ್ ಅಂಡ ಅವಲ ಆಪುಜಿ 11:45 ಟ್ರೈನ್ ಪೊರ್ತುಗು ತೂವೋಡು ವ್ಲಾಗ್ ಮಲ್ಪರೆ ಅಂಡ ಕಂಟಿನ್ಯೂ ಮಲ್ಪು ನಿಜ ಅಂಡ ಸೀದಾ ಕೊಯಂಬತ್ತೂರು ಏನಂತ ತೂಕ स्वागत नहीं करोगे हमारा नमने बन्नी बन्नी स्वागत करेंगे सबसे प्यार सवंचिन उंटता किट्टू मारे चूतात्तनु मित्तु दंज बेते ट्रैन द पत्ता ಟ್ರೈನ್ ನಮ್ಮೂರು ಸುರುಕೋ ಬ್ಯಾಗ್ ಹಿಡ್ದಿ ಒಂದು ಬ್ಯಾಗ್ ಹಿಡ್ದಿ ಒಂದೆಗೆ ಕಲ್ಯಾಂಡ ಪುರ ಒಂದು ಶುರು ಮಾಡ್ತೆ ಅತಿತ್ತು ಮಿತ್ತದ ಬೈಚಿರತ ಐಟ್ ಒಂಜಿ ನಮ್ಮ ಒಂದೊಂಜಿ ಬೇತ ಒಂದು ಮೂಜಿ ನಮ್ಮ ಒಂದು ಒಂದಟಾ ಒಂದು ಮೂಜಿ ನಮ್ಮನ ಒಂಜಿ 2 ಮೂಜಿ 4 ನಮ್ಮ ಐನ್ ನಮ್ಮ ನೆಟ್ ಮಿತ್ತಿನ ನಮ್ಮ ಮತ್ತೆ ಸಭೆನ ಒಂಜಿ ಇಂಟ್ರೊಡ್ಯೂಸ್ ಇಲ್ಲ ಬಲ ಕುಲ್ಲಿ ನಮ್ಮ 7 ಜನ ಅದ ಸರಿ ಇಲ್ಲ ಎನ್ನಲ್ಲ ಕಡೆ ಅವ್ರು ನಾವು ಮಾರೆ ನರಕ ಇತ್ತೆ ವಿಷಯ ಹೆಂಚಿನ ಮಂಡ ಪೂರ ಒಟ್ಟಾದ ಪಿದಾಡ್ನಿ ಅದ 11 ಅಂಚಿನ ಅಂಚ ನನ್ನ ಎರೆಗಳ ಉಪದ್ರ ಬರ್ಚಿ ಮೂಲ ನಮ್ಮ ಚೆಪ್ಪುಗ ಅದೇ ಅತ್ತ ಬಕ್ಕ ನಮ್ಮ ಇತ್ತೆ ಕಲ್ಕೊಂದು ಕುಂದಿ ಹಡಬುರ ಆಯ್ತು ಬೇತೆ ಅಂಚ ತಚ್ಚು ಬನ್ನಿ ಒಂತೆ ಪಾತ್ರ ಹಾಗೆ ಗೊತ್ತುಂಟು ದೂರ ಹೋಗ್ತೀನಿ ತಚ್ಚು అది తోచుండు నేను బోలు చెన్నై బావు వాటి
ಆದಿಯೋಗಿಯೇ ದೂರ ಉಂಟು ಬಾರಿ ಏತ ದೂರ ಉಂಟು ಐಕೆ ಟ್ರೈನ್ ಬೋರ್ಡ್ ಅಂದೆ ಐಕೆ ಪೊದ್ದಾದಲ್ಪ ರಾಜಯೋಗಿ ಈ ಗೇರ್ವಾಡಿಯ ಜೊಂಬು ಇಜ್ಜಿ ಬರ್ಸ ತೀರ್ಥದ ಚೊಂಬು ಚೊಂಬತ್ತು ಚಂಬುಂಡೆಪ್ಪು ಅವನು ಓಜೋಜಪ್ಪನವನು ಅವು ಮಹಾಲಕ್ಷ್ಮಿ ಆದಿಯೋಗಿ ಓಜೋಜಪ್ಪು ನಾವು ಆದಿಯೋಗಿ ಅಂದೆ ಗೋಸ್ವಾಮಿ ಜೋಜಪ್ಪು ದಿಕ್ಕಿದೆ ಹೇಗೆ ಸ್ವಾಮಿ ಯೋಜನೆ ಕೂಡ ಆದಿಯೋಗಿಯೇ ತಂದೆ ಮತ್ತೆ ತಚ್ಚು ದೂರ ಉಂಟಾ ಅವರಾಣಿ ಆಂಟಿ ಬಾರಿ ಖುಷಿ ಅವನುಂಡೈತೆ ಆಂಟಿ ನಾನು ಏರ್ಪೋರ್ಟ್ ದಿಂಚ ಅಡೆಗೊಂಜಿ ಪೋಯಿ ನಂದು ಮುರುಡೇಶ್ವರ ಪೋನಸರು ಮಲ್ದಿರ್ ನೆನಪುಂಟ ನಿಮಗೆ ಮುರುಡೇಶ್ವರ ಬೊಂಬೈ ಬೋದು ಬನ್ನಾಲ ಕನ್ಯಾಕುಮಾರಿ పోయి అత్త ముల్పడుతూ ముట్ట ಮುಟ್ಟ ಅಂದ పోయా ಊಟಿಲ ಮುಟ್ಟ ಊಟಿ ಬರ್ಚಿ ಒಮ್ಮೆ ಗಾನೆ ಆಯ್ತಾ ದಮ್ ಸ್ಟಾರ್ಟ್ ಆಗ್ತದೆ ದಮ್ಮ ಪೋಯಿ ಇರೆಂಚಿನೆ ಊಟಿ ಪೋನಾಗ ಹಿಸ್ಟ್ರಿ ಬರ್ತೋದಿನ ನಾವೇನ್ ಚೇಂಜ್ ಆಗ್ತದೆ ಸೈಲೆನ್ಸ್ ಊಟಿಡೆ ಅಂಚಂಡ ನನ್ನ ಕಾಶ್ಮೀರ ಮಿನಿ ಪೋಯಿ ಇಡದ ಸೈಲೆನ್ಸ್ ಎರ್ಮಲತ್ತು ಮರ್ಯಾದೆ ಅನ್ನ ಪ್ರಶ್ನೆ ಮರ್ಯಾದೆ ಅಪ್ಪು ಆಂಡತ ನನ್ನ ನಮ್ಮ ಎಲ್ಲನೇ ಪತ್ತಿರ್ಗೆ ಚೋಚಿಗ ಅಂತ ಜಪ್ಪುಗ ಬೇತೆ ಕಡೆ ಪದ್ರ ಬರ್ಚಿ ಗುಡ್ ಮಾರ್ನಿಂಗ್ ಮುಟ್ಟ ಕೊಯಂಬತ್ತೂರು ಆಯ ಇತ್ತೆ രണ്ട് ವ್ಯೂ ಉಂಟು ನಮ್ಮ ಜವನ್ದೇರು ಲಕ್ಕದೇರು ಏನು ವಾಸನೆ ಇರ್ಬೋದು ಘಾಟ್ ಬರ್ಪಣಿಲ್ಲ ವ್ಯೂ ಉಂಟು ವಾ ನೀರೇ ಬೂರು ಉಂಟು ಸರ್ ಮೂವತ್ತು ಮಾಮನಿ ಬಂಗೋ ಗೊತ್ತಿದ್ದೀನಿ ಓಟೆ ಬೋತ್ ಮಾಮನ ಟೊಂತನು ಇಲ್ಲ ಇತ್ತೇನೆ ಮೂವತ್ತು ಮಾಮನ ಕಡೆ ತುಂಬ್ತವಳಿಗೆ ತಗ ಬಲ ಒಂದ್ವನ ಕುರ್ಚಿ వచ్చి ఆని ముల్ బంగ ఉంది ಅವನೊಂದು ಪಿಕಾಕ್ ಉಂಟತ್ತಲೆ పికో కలుపునించా ತೋಜಂಡೆ ಪಿಕಾಕ್ డాడీ డబల్లి పికో కలుపునించ బల్లి ಡ್ಯಾಡಿ ಅತ್ತು బతా ಕೊಯ್ಯ ಕಲ್ಕೊಂಡು ಡ್ಯಾಡಿ ಅತ್ತು ಅತ್ತೆ ತಚ್ಚು అదే పోపోయి దీంట్లో కాండి కాండి ఆపుచి ನೀಂಗೆಲ್ಲ ತಂಜಿ 10 ನಿಮಿಷೋಡು ಕೊಯಂಬತ್ತೂರು ಜಂಕ್ಷನ್ ಬರ್ಪ వెల్కమ్ టు కోయంబత్తూర్ ಅತ್ತೆ ತಚ್ಚು ಏನ್ ಲಾಯ್ಕಂಡೆ ಈಗ ಟ್ರೈನ್ ಲಾಯ್ಕಂಡೆ ನಿದ್ರೆ ಬೈದನೆ ಲಾಯ್ಕ್ ಅಂದೆ ಆಕ್ಚುಲಿ ನಿದ್ರೆಡಲ್ಲಿ ಪಾಪಿ ರಾಯನೆ ಪಾತಿರ್ಬೋದು ಮಾರೆ ಮೊತ್ತ ಮನೆಯಲ್ಲೂ ಕಡಿತು ಬಚ್ಚಿ ಮನೆ ಬಾಗಡು ಹೋಗೋಣ ಪಕ್ಕ ಟ್ರೈನ್ ಬೋರೆಲ್ಲ ಮುಂದೆ ಇಲ್ಲ ಕಡಿತ್ ನೀಲೊಂದಿಲ್ಲ ತುಲೆ ಈತ ದೂರ ಇದೆ ತುಲೆ ಮೋಹಿತ್ ನಾ ಅಮ್ಮಲ ಪಪ್ಪಲ ತುಲೆ ನೀಲೊಂದಿಲ್ಲ ಕಡಿ ಅವನುಂಡು ಏನು ಉಳ್ಕೊಲ್ಲೆ ಅದೇ ಪನ್ನೆ ನಾರಾಯಣ ಉಂಡ ಪನ್ನೆ ನಾರಾಯಣ ಚಡ ಅದೇ ಮೋಹಿತ್ ಮಾಮ ನೀಲೊಂದು ಪನ್ನೆ ಕಡಿಟ್ ಬಂದು ಕೊಡ್ಲೆ ನೆಕ್ಸ್ಟ್ ಸಲ ಮುಂಬೈ ಕೊಡಲ್ಲ ಟ್ರೈನ್ ನನ್ನ ಇತ್ತೆ ನೆಕ್ಸ್ಟ್ ಜಪ್ಪುದಿತ್ತೆ ಅಂಡ್ ನನ್ನ ಇನ್ನು 10 ನಿಮಿಷ ಜಪ್ಪು ನಮ್ಮ ರೂಮ್ ಹೋಗ್ಬಿನಿ ಫ್ರೆಶ್ ಆದ ಪಕ್ಕ ತಿರ್ಗಾರೆ ಹೋಗ್ಬಿನಿ ಅದೇ ಸಾಕಂಡೆ ಜಪ್ಪನ ಜಪ್ಪುಗ ಪೈ ಟ್ರೈನ್ ರಾತ್ರಿ ಪುಳ್ಳೆ ಮುಟ್ಟದ ಆಂಡು ನಾನಂತೆ ಜಪ್ಪರ ತಯಾರು ಮಾಡ್ತಿಲ್ಲ ನನ್ನ ಬಲಿ ಬರ್ರೆ ಸರು ಕೊಯಂಬತ್ತೂರ್ಗೆ ರೀಚ್ ಆಯ ದನಿ ಫುಲ್ ಜನ ಅಲ್ಲಿ ಪಕ್ಕ ಮಾಡ್ಬೋದ ಜನ ಇತ್ತೆರಡು ಒಳ್ಳೆ ನಮ್ಮ ಕವೇ ಬೋರ್ಡು ಮೋಯ್ತಿನ ಬಂಗಾರದ ಚೀಲ ಉಂಡು ಅನ್ನ ಮಾರೆ ಆಯ್ ಬಂಗಾರ ಗೆತ್ತೊಂದೊಂದು
ಆಂಟಿ ಬಗ್ಗೆ ಲಾಗಿ ಉಂಟು. ಲಾಗಿ ನೋಡಿ ಮಂಜು ಬಾರ ಆ ಮೂಲೆ ಬಲೆ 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 ಕೊಯಂಬತ್ತೂರಿಗೆ ಸ್ವಾಗತ. ಒಂದು ಪೂರ ರೆಕಾರ್ಡ್ ಆನವ ಮಾಯ್ತು ತೂಪಿ ಲೆಕ್ಕ ಇಜ್ಜಿ ಟಿ ಸಿಗೆ ಲೈನ್ ಹಾಕೋ ನೋಡಿ ಯಾಕಡೆ ದಿಂಚಿ ಬನಂದಲ್ಲಿ ಹಾಲು ಬತ್ತಲ್ಲ ಅಂತ పోయినోళ్ళ పూరా బుద్ధి విడిపించారు రుక్కమ్మ ఓకే నాన్న రూమ్ పోయా సార్ దూరే ಸ್ವಯಂ ಸುಳ್ಳಿ ಅಂದ ಏನವಂತ ಹೋಟೆಲ್ ತಮಿಳ್ ಮಾತಿರೋಲ್ ಉಡುಪಿಡ್ತೀರಲ್ಲ ತಮಿಳ್ ಗೈಡ್ ಬೋರ್ಡ್ ಮೂಲಲು ಹೋಟೆಲ್ ಶೋನಾಥ್ ಕೊಯಂಬತ್ತೂರು ಗಾಂಧಿಪುರ ಮಾಡು ಬರೀ ಲಾಯ್ಕೊಂಡು ರೂಮ್ ಲಾಯ್ಕೊಂಡು ರೇಟ್ ಎಲ್ಲ ಓಕೆ ಬಾಲ್ಕನಿ ಉಂಡು ಮೂಲ ರಡ್ ಮೊಯ್ತಕ್ಕೆ ಮೂಲ చెప్పలియా ಓಕೆ ನಾನ ಪೂರ ಫ್ರೆಶ್ ಆದ ಇದಾಡು ಅದ ಓಕೆ ಒಂದು ನನ್ನದು ಪೂರ ಬೇತೆ ಬ್ಲಾಗ್ ಮಾಡ್ಬೇಕು ನಮ್ಮದು ಪೂರ ಮಲ್ಲ ಮಲ್ಲ ಬ್ಲಾಗ್ ಬರ್ತೀನಿ ಎಲ್ಲೆಲ್ಲಿ ಬ್ಲಾಗ್ ಮಾಡ್ಕೊ ತೂಪಿನ ಜನಸಂಖ್ಯೆ ಕಮ್ಮಿ ಉಂಟು ಎಲ್ಲೆಲ್ಲಿ ಬ್ಲಾಗ್ಗೆ ಮಲ್ಪ ಅಂಚ ನನ್ನದ ಎಂಕೆಲ್ಲ ಬೇತೆ ಬೇತೆ ಪ್ಲೇಸ್ ಪೋರೆಂಡು ಅವು ಪೂರ ಬೇತೆ ಬ್ಲಾಗ್ ಹಿಡ್ಕೊರು ತೋಜಾವ ಅತ ಹೋಯ್ತು ಓಕೆ ಅಂಚಂಡ ನನ್ನ ನೆಕ್ಸ್ಟ್ ಓಕೆ ಅಂಚಂಡ ನಿಮಗೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜಾಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕಗ ಅದ ಮಟ್ಟ ಬಾಯ್ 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 ತನ್ನೆ ತಮಿಳ್ ಟ್ರೈನಿಂಗ್ ಅವನೊಂದು ಹಾಗಾಗಿ ನೀವು ಒಂದನೇ ಅವೇ ಆತಂಡ ನಾಳೆ ನಮ್ ತಗೊಂದಿಲ್ಲ ರಥ ಮದ್ಮೆ ಆಲ್ತ ಬಿಡ್ಲೆ ಬೇಗ ಫುಲ್ ಪರ್ಮಿಷನ್ ಉಂಟು ಓಕೆ ಬಾಯ್ ಬಾಯ್